ಯಾನ್ ವಾಸ್ತು ತಜ್ಞತ್ ನಮಸ್ಕಾರ ದನಿಕುಲ್ನಾಗ್ಲಿಗೆ ಎಂಕ್ ಬೇಲೆ ಎತ್ತನೈನಿ ಇಲ್ಲಲ್ದಲ್ಲೇ ಅವೇ ಲಾಸ್ಟ್ ಟೈಮ್ ಒಂಜಿ ಬಾತ್ರೂಮ್ ಟಾಯ್ಲೆಟ್ ದ ಬೇಲೆ ಇಡುವಂತೆ ಚಿಲ್ಲರೆ ಬೇಲೆ ಬಾಕಿ ಎತ್ತಂಡು ಅಂಚ ಆಡೆಗ್ ಹೆಲ್ಪರ್ ಇಜ್ಜಿಂದು ಪನ್ನಾಗ ಯಾನೇ ಹೆಲ್ಪ್ ಮನ್ಪೇನ್ ಪಂಡಿ ಅಂಚ ಸೀದಾ ಆಡೆಗ್ ಪೋಯ ಸಿಮೆಂಟ್ ಪುರ ಕಲತ್ತದು ಆಯ್ ಇಲ್ಲಲ್ದೈನೆ ಪುನೀತ್ ಪಂಡದು ಆಯ್ ಸಿಮೆಂಟ್ ಪುರ ಕಲತ್ತದು ಕೊರಿ ಐರ್ದು ಬುಕ್ಕ ಬ್ಲಾಕ್ ಕಟ್ಟುನ ಪಂಡದು ಕಟ್ಟೆಗ್ ಐಕ್ ಮೆಜರ್ಮೆಂಟ್ ಪೂರ ದೆತ್ತದು ಐನ್ ಕಟ್ಟಿಯರ ಸುರು ಮಾಡ್ತೆ ಒಂಜಿ ಸಾಲು ಕಟ್ಟದಾತ್ ಏತ್ ಹೈಟ್ ಬೋರ್ಡ್ ಪಂಡದು ಕೇಂದು ಅಗ್ಲೆಗ್ ರಡ್ಡು ಸಾಲು ಕಟ್ಟುನ ಯಾವೊಂದು ಬಂಡೇರು ಅಂಚ ರಡ್ನೆ ಸಾಲು ಬ್ಲಾಕ್ ಕಟ್ಟದು ಐನ್ ಫಿನಿಶ್ ಮಂತದಾತ್ ಪುನೀತ್ ಮಣ್ಣು ದಿಂಜದ ಕೊರಿಯೆ ಬಾಕ್ಸ್ ಐ ದಿಂಜಾರಾಗ ಅಂಚ ದಿಂಜದ ಕೊರ್ಲೆಕನೆ ಯಾನ್ ಕೊಂಡೂರ್ ಪಾರ್ದು ಐನ್ ಫಿಲ್ ಮಂತದಾತ್ ಐತ ಬೇಲೆ ಮಣ್ಣು ಪುರ ಪಾರ್ದು ಫಿನಿಶ್ ಆನಾಗ ಚಾಗ್ ಪೊಡ್ತಾನ್ ಬಂಡೇರು ಅಂಚ ಸೀದಾ ಚಾಗ್ ಪೋಯ ಚಾ ಪುರ ಪಾರ್ದು ಬತ್ತದು ಐರ್ದು ಬುಕ್ಕ ಪುನೀತ್ ಸಿಮೆಂಟ್ ಕೊಂಡದು ಬತ್ತದು ಕೊರಿಯೆ ಅಂಚನೆ ಐಕ್ ಸಾರ್ನೆ ಮನ್ಪುಣ ಪಂಡದು ಐಕ್ ಸಿಮೆಂಟ್ ಪುರ ಹಾಕದು ಐನ ಬುರ್ನಸ್ ಪುರ ಪಾರ್ದು ಐನ್ ಫಿನಿಶ್ ಮಲ್ತೆ ಐಕ್ ಟೈಲ್ಸ್ ಪಾಡ್ಯಾರ ಎತ್ತು ನಿರ್ದಾರ ಐನ್ ರಫ್ ಪುರ ಮಂತು ಕೊರ್ದು ಐರ್ದು ಬುಕ್ಕ ಒಂಜಿ ಗ್ಯಾಪ್ ಪ್ಯಾಚ್ ಪ್ಯಾಕಿಂಗ್ ಬಾಕಿ ಇತ್ತನು ಅಂಚ ಪ್ಯಾಚ್ ಪೂರ ಪ್ಯಾಕಿಂಗ್ ಮಂತದಾತ್ ಐತಾ ಆ ಬೇಲೆನ್ ಫುಲ್ ಫಿನಿಶ್ ಕ್ಲಿಯರ್ ಮಲ್ತನ ಇರ್ತ ಬುಕ್ಕ ಇರ್ತು ಅಂತೆ ಸಾರ್ನೆ ಎತ್ತಂಡು ಪಂಡ ಮಿತ್ತಗ್ ಅವು ಸೀಟ್ ಮುರಾನಿ ಪಾರ್ದಿಜ್ಜಂಡು ಸಾರ್ನೆ ಮನ್ಪನಾಗ ಅಂಚ ಬರ್ಸದ ನೀರು ಪುರ ಬೂರ್ದು ಅಂತೆ ಸಾರ್ನೆ ಪೋದಿತ್ತಂಡು ಅಂಚ ಐಕ್ಲ ಸಿಮೆಂಟ್ ಪುರ ಹಾಕದು ಐನ್ ಬುರ್ನಸ್ ಪುರ ಪಾರ್ದು ಐನ್ಲ ಫಿನಿಶ್ ಮಂತು ಕೊಡ್ದಾತ್ ಮಿತ್ ಸೀಟ್ ದಲ್ಪ ಒಂತೆ ಪ್ಯಾಚನ್ ಪುರ ಪ್ಯಾಕಿಂಗ್ ಮನ್ಪೇರ ಪಂಡೇರು ಅಂಚ ಐನ್ಲ ಪ್ಯಾಚನ್ ಪುರ ಪ್ಯಾಕಿಂಗ್ ಮಂತೆ ಅಂಚ ಐತಾ ಆತ್ ಬೇಲೆ ಕ್ಲಿಯರ್ ಆದಾನಗ ಪುನೀತ್ ಸಿಮೆಂಟ್ ಕಲಪೇರ ಪೋಯೆ ಅಂಚ ಸಿಮೆಂಟ್ ಕಲಪೇರ ಪೋನಾಗ ಯಾನ್ ಇತ್ತಿನ ಸಿಮೆಂಟ್ ಪುರ ಹಾಕದು ಅರು ಮನ್ಪುನ ಪಂಡದು ಐಕ್ ಸಿಮೆಂಟ್ ಪುರ ಹಾಕದು ಕೋಲು ಪುರ ಪಾರ್ದು ತೂಕ ಪುರ ತೂದಾನಾಗ ಪುನೀತ್ ಸಿಮೆಂಟ್ ಪುರ ರೆಡಿ ಮಂತದು ಪತ್ತೊಂದು ಬತ್ತೆ ಐರ್ದು ಬುಕ್ಕ ಐ ಸಿಮೆಂಟ್ ಬತ್ತಲೆಕಾನೆ ಯಾನ್ ಇಪ್ಪೆಡೆ ಸ್ಪಾಂಜ್ ಪುರ ಪಾರ್ದು ಐಲ್ನ ಅರುಳೊಂಜಿ ಫಿನಿಶ್ ಮಲ್ತೆ ಐರ್ದು ಬುಕ್ಕ ಶೀಟ್ ಪಾಡ್ನಲ್ಪ ಒಂತೆ ಗ್ಯಾಪ್ ತೋಜೊಂದಿತ್ತದು ಅಂಚ ಐನ ಪ್ಯಾಚ್ ಪ್ಯಾಕಿಂಗ್ ಮನ್ಪುನಂಡದು ಐನ ಪೂರ ಸಿಮೆಂಟ್ ಪಾರ್ದು ಐನ ಕವರ್ ಮಂತ್ ಕೊರೊಂದಿತ್ತೆ ಸ್ಟೆಪ್ ದಾಡಿಟ್ಟು ಬಾರಿ ಬಂಗ ಒಂದಿತ್ತಂಡು ಅಂಚ ಅಲ್ಲಿ ಚೂರು ಜರ್ತೊಂದು ಪ್ಯಾಚನ್ ಪೂರ ಪ್ಯಾಕಿಂಗ್ ಮಂತದು ಐರ್ದು ಬುಕ್ಕ ಚೂರು ಪೊಡಿ ಪುರ ಹಾಕದು ಐನ ಕ್ಲಿಯರ್ ಮಂತದು ಐಕ್ ಸ್ಪಾಂಜ್ ಪುರ ಪಾರ್ದು ಐನ ಫಿನಿಶ್ ಮಂತದಾತ್ ಪಿದ ಹಿಡ್ದು ಅಂತೆ ಅಲ್ಲ ಸೀಟ್ ದಲ್ಲ ಪೂರ ಪ್ಯಾಚ್ ಪ್ಯಾಕಿಂಗ್ ಇತ್ತಂಡು ಐಲ್ನ ಪ್ಯಾಚಿನ ಪೂರ ಪ್ಯಾಕಿಂಗ್ ಅಂತದು ಸ್ಪಾಂಜ್ ಪೂರ ಪಾರ್ದಾತ್ ಐರ್ದು ಬುಕ್ಕ ಒಣಸ್ಗಾಂಡ್ ಪಂಡೇರು ಅಂಚ ಸೋಕುಡೆಂಜಿ ಮೀನ್ದ ಕಜಿಪುಲ ಇತ್ತಂಡು ಕಾಯ್ತನಲ ಇತ್ತಂಡು ಅಂಚ ಸೋಕುಡೆ ರಡ್ಡು ಒಣಸ್ಸಾಂಡ್ ಕೆಲವದಾಗ್ಲು ಪೂರ ಕಾಮೆಂಟ್ ಮಂತಿತ್ತೇರು ಸ್ಟೆಪ್ ದಡಿಟ್ಟು ಟಾಯ್ಲೆಟ್ ಮನ್ಪೇರ ಬಲ್ಲಿ ಬುಕ್ಕ ಬಿಚ್ಚಂಡ ದಾಯ್ತ ಮನ್ಪು ಅಂಚ ಇಂಚ ಅಂದದು ಐಕ್ ಯಾನದಾಲ ಆತ್ಮಲ್ಲ ವಾಸ್ತು ತಜ್ಞತ್ ಎಂಕ್ ಇಲ್ಲದಾಗ್ಲು ಪಂಡ ಅಗ್ಲೆಗ್ ಬೋರ್ಡ್ ಅಪ್ಲೆಕ ಕಟ್ಟದು ಕೊರ್ಪುನ ಮಾತ್ರ ಬೇಲೆ ನಮ್ಮ ಏತ್ ಬೋರ್ಡು ಆತೇ ವಾಸ್ತುನ ನಂಬೋಡು ಬುಕ್ಕ ಸ್ಟೆಪ್ ದಾಡಿಟ್ಟು ಪೂರ ಲೆಕ್ಕರ್ದಿ ಜಾಸ್ತಿ ವಾಸ್ತು ಅವು ಒಂದು ಒಂಡದು ಎರೋರ ಕೆಲವ್ದಿ ಕಡೆ ಪ್ಲೇಸ್ ಇಪ್ಪುಜಿ ಅಪ್ಪಗ ದಾಯ್ತ ಮನ್ಪುನ ಅಂಚಿನ ಪ್ಲೇಸ್ ಇಡ್ಲ ಮನ್ಪೋಡ ಹಾಕೊಂಡು ದಾಲ ಮನ್ಪೇರ ಆಪುಜಿ ಯಾನಿತ್ತೆ ವಾಸ್ತುವೆ ಇಜ್ಜಿಂದು ಪನ್ಪುಜಿ ವಾಸ್ತು ನನ ಈ ಬಾರಿ ಮಲ್ಲ ಇಂಬಿಯನ ಅಂಚೆ ಇಂಚ ಅಂದ್ ಕಾಮೆಂಟ್ ಮನ್ಪೋರ್ಚಿ ಯಾನ್ ಪನ್ಪುನ ದಾಯ್ತ ಪಂಡ ವಾಸ್ತುನು ನಂಬುದು ಜೀವನ ಮನ್ಪುನಾಗ್ಲ ಉಳ್ಳೇರು ವಾಸ್ತುನು ನಂಬಂದೇನೆ ಎಡ್ಡೆ ಜೀವನಡು ಉದ್ಧಾರ ಆಯ್ನಾಗ್ಲ ಉಳ್ಳೇರು ಐನು ದಾಲ ಮನ್ಪೇರಾಗ ಆಪುಜಿ ಆನ ನಂಬಿಕೆ ಆಗೆ ಬುಡ್ನ ಐಕ್ಯ ಪನ್ನಯಾನು ವಾಸ್ತುನು ಪುರ ಏತ್ ಬೋಡು ಆತೇ ನಂಬುಡ ಯಾವೊಂದು ಒಂಡದು ಈ ವಾಸ್ತುಡ್ಲ ವೈಜ್ಞಾನಿಕವಾಯಿನ ಕಾರಣಲ್ಲ ಇಪ್ಪ ಐನು ತೂದು ಒಂತೆ ಬೋರ್ಡ್ ಅಪ್ಲೇಕ ಮಾತ್ರ ನಂಬುಣ ಯಾವುಂದು ಯಾನು ಪನ್ಪುನ ಆತಿ ಇತ್ತೆ ಕಿಚನ್ ಇಲ್ಲಿಡ್ದು ಪಂಡ ಇಲ್ಲದ ಫೌಂಡೇಶನ್ ಮಾತೇರ್ದಲ ಚೂರು ಎತ್ತರ ದೀಡೋಡ್ದು ಪನ್ಪೇರು ಐಕೊಂಜಿ ಕಾರಣಲ ಉಂಡು ದುಂಬುದಾಗ್ಲು ದಾಯ ಅಂಚ ಮಂತೊಂದಿತ್ತೇರು ಪಂಡ ಬಾಕಿದ ಒವ್ವೇ ರೂಮುಡ್ಲ ನೀರು ಮಿನಿ ತೋರಂಡ ಅವು ಕಿಚನ್ ದಂಚಿ ಪೋಪುನ ಬೊಡ್ಚಿ ದಾಯಕ ಪಂಡ ಅರಿ ಅವು ಒಂದೊಂದು ಪಂಡದು ಸಾಮಾನು ನೆಲಟ್ಟು ದೀರ್ದಿಪ್ಪುನಾಗ ಅವು ಐನು ಚಂಡಿ ಆದ್ ಈ ಅರಿಪುರ ಹಾಲೇರ ಬಲ್ಲಿ ಪನ್ಪುನ ಉದ್ದೇಶಾಗ ಅಂಚ ಮಂತೊಂದಿತ್ತೇರು ಇತ್ತೆ ಐನೇ ನಮ್ಮ ರೂಢಿ ಮಂತೊಂದು ಬತ್ತದ ಇಂದುಲ ಯಾನದಾಲ ಕ್ರಿಯೇಟ್ ಮಂತ್ ನಾವು ಆಡು ಯಾನೊಂಜಿ ಯೋಚನೆ ಅಂತದು ಮಲ್ಲ ಜನತಲೆಕ ಪನ್ಪುನತ್ ಯಾನೊಂದು ಓಲಾ ಒಂಜಿ ಓದುನ ನೆನೆಪ್ಪು ಅಂಚಾದು ಒಂಜಿ ಎಂಕ್ ಸರಿ ಆದಿಪ್ಪು ಒಂದು ಪನ್ಪುನ ಒಂಜಿ ಎನ್ನಲ ಒಂಜಿ ಅಭಿಪ್ರಾಯ ಅಂಚ ನಿಗ್ಲೆಗ್ ಜಾಸ್ತಿ ಎರೆಗಾಲ ಗೊತ್ತಿತ್ತನ ನೆರಾಂದೆ ಒಂಜಿ ಸರಿ ಇಟ್ಟೆ ಒಂಜಿ ಕಾಮೆಂಟ್ ಪನ್ಲೆ ಮಾತೆರೆಗ್ಲ ಗೊತ್ತಾಪುಂಡು ಎಂಕ್ಲ ಗೊತ್ತಾಪುಂಡು ಅವಲ್ಲೇ ಇಪ್ಪಡು ಒನಸಾದು ರೆಸ್ಟ್ ಪೂರ ಮುಗಿನೆರ್ದ ಬುಕ್ಕ ಸ್ಟೆಪ್ ದಲ್ಪ ಒಂತೆ ಲೀಕೇಜಿಗೆ ಪೂರ ಆಪುರ ಔಟದ ಲೆಕ್ಕ ಕೊರಿಯರಾಗ ಗ್ರೌಟ್ ಪೂರ ಕೊರ್ದು ಐಕ್ ಸಿಮೆಂಟ್ ಪೂರ ಪಾರ್ದು ಐರ್ದು ಬುಕ್ಕ ಸಿಮೆಂಟ್ ಗ್ರೌಟ್ ಪೂರ ಕೊರ್ದು ಐನು ಫಿನಿಶ್ ಮಂತದಾತ್ ಸ್ಟೆಪ್ ದಲ್ಪ ಶೀಟ್ ಪಾಡ್ನಲ್ಪ ಅಲ್ಲೊಂತೆ ಗ್ಯಾಪ್ ಇತ್ತಂಡು ಅಂಚ ಐಲ್ನ ಸಿಮೆಂಟ್ ಪೂರ ಪಾರ್ದು ಐನ್ ಕವರ್ ಮಂತದು ಐನ್ ಫಿನಿಶ್ ಮಂತದಾತ್ ಸ್ಟೆಪ್ ದ ಉಲ ಹಿಡ್ದಲ ಅವು ಪಂಡ ಫೈಬರ್ ಶೀಟ್ ಕವರ್ ಮಂತನ ಸ್ಕ್ರೂ ಪೂರ ಪಾರ್ದು ಅಂಚ ಅಲ್ಲುಲ ನನ್ನ ಲೀಕೇಜ್ ಬರಿಯರ ಬಲ್ಲಿ ಪಂಡದು ಅಡೆಗ್ ಪೂರ ಸಿಮೆಂಟ್ ಪಾರ್ದು ಐನ್ ಫಿನಿಶ್ ಮಂತದು ಮುರಾನಿ ಗ್ಯಾಪ್ ಒಂಜಿ ಕರ್ತ ಕೊರ್ನವು ಬರಿಯರಾಗ ಪಯರಾಗ ಒಂಜಿ ಸಾಧ್ಯತ ಲೆಕ್ಕ ಐಕ್ ಅರು ಅವಡಿತ್ತನು ಅಂಚ ಐತ ಅರು ಮನ್ಪುನ ಪಂಡದು ಪುನೀತಡ ಸಿಮೆಂಟ್ ಪತ್ತೊಂದು ಬರಿಯರ ಬಂಡೆ ಅಂಚ ಪತ್ತೊಂದು ಬತ್ತದ ಕೊರಿ ಐರ್ದು ಬುಕ್ಕ ಒಂಜಿ ಪುಡೆತ್ತ ಆರು ಮಂತದು ಐನ್ ಫಿನಿಶ್ ಮಂತದಾತ್
ಅರುಣ್ ಪೂರ ರೌಂಡ್ ಮಂತದು ಶೇಪ್ ಕೊರ್ದು ಐದು ಬುಕ್ಕ ಈಪೇದ ಅರುಣ್ನ ಹಾಕದು ಐನ ಅರು ಮಂತದು ಐತ ಫಿನಿಶ್ ಮಂತದ ಆತು ತಿರ್ತದ ಅರುಣ್ ಮನ್ಪುಣ ಪಂಡದು ಐತ ಅರುಣ್ನ ಮಂತದು ಅವು ಒಂಜಿ ಸ್ಟೆಪ್ ದ ಲೆಕ್ಕ ಐತ್ ನಿರ್ದಾರ ಪೋನಗ ಬಣ್ಣಗ ಜಾರ್ನೆಗ್ ಪೂರ ಗ್ರೌಟ್ ಪೂರ ಕೊರ್ದು ಐಕ್ ಸ್ಪಾಂಜ್ ಇಡ್ ರಫ್ ಮಂತದು ಐನೊಂಜಿ ಫಿನಿಶ್ ಮಂತದು ಕೊರಿಯೆ ಆತು ಬೇಲೆ ಅದ ಅನಗ ಬಯ್ಯದ ಚಾಗ ಅನ್ಪಂಡೇರು ಅಂಚ ಚಾ ಪೂರ ಪರ್ದು ಬರ್ತದು ಐದು ಬುಕ್ಕ ಯಾನ್ ಒಂತೆ ಪ್ಯಾಚ್ ಮನ್ಪೇರ್ ಇತ್ತನಲ್ಲಿ ಒಂತೆ ಕಲ್ಲು ಪೂರ ಗಂಟೆ ಕಟ್ಟಿದಿತ್ತಂಡು ಅಂಚ ಐನು ಪೂರ ಗರಿತದಿರ್ತೊಂದು ಇಪ್ಪನಾಗ ಈ ಪೆಡೆ ಪುನೀತ್ ಅಂತೆ ಸಿಮೆಂಟ್ ಆವಡಿತ್ತಂಡು ಅಂಚ ಐನು ಪೂರ ಕಲತ್ತದು ರೆಡಿ ಮಂತೊಂದಿತ್ತೆ ಐದು ಬುಕ್ಕ ಐಕ್ ಸಿಮೆಂಟ್ ಪೂರ ಪಾರ್ದು ಕೊರ್ದು ಐತ ಅರುಣ್ ಪೂರ ಮಂತದು ಐನು ಫಿನಿಶ್ ಮಂತೆ ಐಕ್ ಟೈಲ್ಸ್ ಬರ್ಪ್ ನಿರ್ದಾರ ದಿಂಜ ಸೋಕ ಹೊಡೆದಿಜ್ಜಂಡು ಅಂಚ ಐನು ಅರುಣ್ ಪೂರ ಲೆವೆಲ್ ಮಂತದು ಐಕ್ ಸ್ಪಾಂಜ್ ಪಾರ್ದು ಪ್ಯಾಚಲ್ನ ಪ್ಯಾಕಿಂಗ್ ಮಂತದು ಐನ್ ಫಿನಿಶ್ ಮಂತದಾತು ಒಂತೆ ಗೋಡೆ ಬಾಕಿ ಇತ್ತನು ಮುರಾಣಿ ದೇಡು ಅವು ಮುರಾಣಿ ಟೈಮ್ ಆದಿತ್ತನು ಅಂಚ ಓರಿನ ಸಿಮೆಂಟ್ ಅರ್ಧ ಗೋಡೆ ಹಾಕದು ಐನು ಫಿನಿಶ್ ಮಂತಿತ್ತ ಅಂಚ ಸಿಮೆಂಟ್ ಪೂರ ಪುನೀತ್ ಕೊಂಡೋದತ್ತದು ಕೊರಿಯೆ ಅಂಚ ಗೋಡೆನ್ ಪೂರ ಹಾಕದು ಬುರ್ನಸ್ ಪಾರ್ದು ಐನು ಸ್ಪಾಂಜ್ ಪೂರ ಪಾರ್ದು ಐನು ಫಿನಿಶ್ ಮಂತದಾತು ಐತ ಮಿತ್ತ ಪುಡೆಟ್ ಪಂಡ ಸೋಲಾರ್ ಗೊಂಜಿ ಪ್ಲಾಟ್ಫಾರ್ಮ್ ಅಂತಿತ್ತೇರು ಅಂಚ ಐತ ರಾಡ್ ಪೂರ ಅಲ್ಲಿ ಇತ್ತು ನಿರ್ದಾರ ಮೆತ್ತಿಯರ್ಲ ಬಂಗ ಒಂದಿತ್ತಂಡು ಎಂಚಾಲ್ನ ಮೆತ್ತದು ಐನು ಫಿನಿಶ್ ಮಂತೊಂದಿಪ್ಪನಾಗ ಈ ಪೇಡೆ ಪುನೀತ್ ಕಾಂಕ್ರೀಟ್ ಅಂತ ಪಾಡ್ಯಾರೊಂಡು ಪಂಡದು ಐಕ್ ಪೂರ ವ್ಯವಸ್ಥೆ ಮಂತೊಂದಿತ್ತೆ ಸಿಮೆಂಟ್ ಪೂರ ಪಾಡ್ದು ಐನು ಕಲತ್ತದು ಐನು ಕಾಂಕ್ರೀಟ್ ರೆಡಿ ಮಂತೊಂದಿತ್ತೆ ಎನ್ನ ಮಿತ್ತದೆಗೆ ಸ್ಪಾಂಜ್ ಪೂರ ಪಾರ್ದು ಗೋಡೆನ್ ಫಿನಿಶ್ ಮಂತದನಗ ಕಾಂಕ್ರೀಟ್ಲ ರೆಡಿ ಅನ್ ಬಂಡೇರು ಅಂಚ ಕಾಂಕ್ರೀಟ್ ಪತ್ತೊಂದತ್ತು ಕೊರ್ಲೆಕನೆ ಯಾನು ಫಸ್ಟ್ ಕಟ್ಟೆಗೊಂತೆ ಕಾಂಕ್ರೀಟ್ ಪಾಡ್ಯಾರಿತ್ತಂಡು ಐನು ಲೆವೆಲ್ ಮಂತದು ಸ್ಪಿರಿಟ್ ಲೆವೆಲ್ ಪೂರ ದೀರ್ದು ಐನು ಲೆವೆಲ್ ಮಂತದು ಕಾಂಕ್ರೀಟ್ ಪಾರ್ದು ಕೊಡ್ತು ಅಂಚ ನೆಲಕ್ಕೆ ಒಂತೆ ಕಾಂಕ್ರೀಟ್ ಪಾಡ್ಯಾರಿತ್ತಂಡು ಅಂಚ ಐನು ಪೂರ ಪಾರ್ದು ಇನಿತ್ತ ಬೇಲೆನು ಯಾನು ಫಿನಿಶ್ ಮಂತದು ಸೀದಾ ಇಲ್ಲಡೆಗೆ ಪೋಯೆ